ಕಾದು ಬಂಗ ಮಾಡೋದು ಖಾಲಿ ಪೋತೆ ಬಣ್ಣ ಒತ್ತಾಲೆ ತೆಕ್ಕಾಲೆ ಸಮ ಅರ್ಧ ಗಡ್ಪುಲಿ ಪೋತೆ ಪೋ ಇಂಚಿನ ಸೈಕಲ್ ಗೊತ್ತಾಗ ಭಯಂಕರ ಮಾರೆ ಯಾನ್ ಖರ್ಚು ಅಲ್ಲ ఇంకా ಓಂಜಿತು పొద్దు పొద్దు తెప్పడు పొత్తడు అనే పొత్తడు ಪಪ್ಪ ಆನ್ ಪಪ್ಪ ಡ್ಯಾಡಿ ಆನ್ ಬಂದ್ರೆ ಪೋ ಕೊಡ್ತಾಡು ಕರೆಕ್ಟ್ ಜಾಗ ಜಬಡಲ್ಲ ಮಾರ ಏನೇ ಜಬಡ ಪಪ್ಪನಲ್ಲೇ ಯಾನಿನ ಪಪ್ಪನ ಯಾನಿ మన ಡ್ಯಾಡಿ ಅಂತ ಡ್ಯಾಡಿ ಅತ್ತ ಕೇರಳ ಒಂಜಿ ಅಮೆರಿಕಾದ ಚಂದ್ರಲೋಕ ಹೋದು ಪಪ್ಪ ಅಂತ ಅಂತಾರೆ ಮೇಘನ ಏನ್ಲಿ ಅವ್ನು ಪಪ್ಪ ಬಣ್ಣ ಆಗ್ಲಿ ಅಂದಾಜ ಅವನು ಡ್ಯಾಡಿ ಮಾಡೋದು ಡ್ಯಾಡಿ ಮಾಡೋದು ಅವನ್ ಅವನ್ ಡ್ಯಾಡಿ ಮಾಡೋದು ಹಾ ಈ ಸಲ ನೀರು ಪಂಚಾಯತ್ ಓಟಡು ಏಳು ಸಲ ಉಂಟುದು ಗಡಿ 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 ಪಂಪ ಮಾರಿ ರೆಡಿ ಇರಲಿ ಬಾನಾರ ಕೂರ್ಲ ಎನ್ನ ಮರ್ಯಾದೆ ಹೋದು ಮಾರ ಚಂದ್ರಲೋಕ ಎನ್ನ ಮರ್ಯಾದೆ ಗಡಿ ಗಡಿ ಬಣ್ಣ ಹೊಸ ಹೊಸ ದಾದ ಆವಿಷ್ಕಾರ ಹೊಸ ಹೊಸ ಈ ಸಲ ಈ ಸಲ ಯಾರು ಹೊಸತು ನಾಡ್ಬತ್ತಿದೆ ಒಂಜಿ ವರ್ಷಕ್ಕೆ ಏತ್ ರಾತ್ರಿ ಬರ್ಬೋದು ಭಾರಿ ಸುಲಭ ಒಂಜಿ ವರ್ಷಕ್ಕೆ ಏತ್ ರಾತ್ರಿ ಒಂಜಿ ವರ್ಷಕ್ಕೆ 10 ರಾತ್ರಿ ಅವೆಂಚ ಬರುವ ನಾವು ರಾತ್ರಿ ಒಂಜಿ ಶಿವರಾತ್ರಿ ಒಂಜಿ ವರ್ಷಕ್ಕೆ 365 ದಿನ 365 ರಾತ್ರಿ ಬರ್ಬೋದು ಬಗೆಲೆ ಬಗೆಲೆ ಎಂಕೆಂಚ ಗೊತ್ತಮ್ಮ ನಾನು చెప్పు ಬಗೆ ಚಂದ್ರಲೋಕ ರಾತ್ರಿ ಬೇಲೆ ಚಂದ್ರಲೋಕ ಬೇಲೆ ಬೊಕ್ಕ ಬೊಕ್ಕ ಇಂಜಿನ ಆಡಬರ್ತದ ಬೊಕ್ಕ ಕೊಡಂಜಿ ಆಡಬರ್ತದೆ ಕೊಡಂಜಿ ಎಂಜಿನ ಎರಡಲ ಬಂಡ್ರವಲ್ಲಿ ಎಂಜಿನ ಎರಡಲ ಬಂಡ್ರವಲ್ಲಿ ಒಂಜಿ ನರಮನಿನ ಮಂಡಳಿ ಏತು ತರೆ ಕುಜಲು ನಡಬರ್ತದೆ ಅನ್ಕುನಾಯನೇ ಮಾನೋಡಿ ಒಟ್ಟಾರೆ ಮಂಗೆ ಆಲ್ಪತ್ತು ನಿಮಗೆ ಡೌಟ್ ಡೌಟಾ ಏತುಂಡು ಗೊತ್ತಿಲ್ಲ ಏತುಂಡು ಗೊತ್ತಿಲ್ಲ 77 ಲಕ್ಷದ 77,777 ಇಂಜಿನ ಚೌತಿ ಡೊನೇಷನ್ ಕೊರ್ನೆ ಮಾತ ಏಲೇಟೆ ಕೊರಿಯ ಮಾತ ಕರೆಕ್ಟ್ ಕರೆಕ್ಟ್ ಇಲ್ಲಿ ಡೌಟ್ ಇತ್ತಿಲ್ಲ ಲೆಕ್ಕ ಇತ್ತಿಲ್ಲ ಪಡ್ಡಿ ದಿಪ್ಪು ಕಮ್ಮಿ ಇತ್ತಿಲ್ಲ ಕಾಲ್ ದಿಪ್ಪು ರಡ್ಡಲ ನಿನಾರು ನಿಂಗ್ಲು ಇಂಜಿನ ನಾಟು ಮಾರ ನಿಂಗ್ಲು ಇಂಜಿನ ಕಮ್ಮ ನಾಟ ಬೊಕ್ಕ ಬೊಕ್ಕ ಕುಡಂಜಿ ಕುಡಂಜಿ ನಾಡ್ ಬರ್ತದೆ ಕುಡಂಜಿ ನಾಡ್ ಬರ್ತದೆ ಇರದಲ್ಲ ಬಂಡ್ರ ಬಲ್ಲಿ ದಾದ ದಾದ ಅಂಚಿತ ದಾದ ಮಾರೆ ವಾಟರ್ ನಾಡು ಬರ್ತದನ ಓಕೆ ಇಂಜಿನ ಓಟತ್ತವು ನೋಡು ಮುಂಜಾಣ ಮಾತ್ರ ಎಪ್ಪಡು ಅಮೆರಿಕದಾಗಲೇ ಮೇಲೆ ಗೊತ್ತಾಣ ಗುತ್ತ ಬದ ಹೋಗಿ ಬೊಕ್ಕ ಅಂಚಿತ ಇಂಜಿನ ನಾಡು ಭಾರಿ ವಲ್ಲ ಒಂಜಿ ಇಂಜಿನ ನಾಡು ಬರ್ತದೆ ಈ ಚಂದ್ರ ಅಂತಾರ ನಾನೇ ನಮಗ್ ಬೇರು ಮಾಡಿ ಬುಲ್ಯ ನಾಯನ ಅಂತ ಆ ಚಂದ್ರ ಬುಗಿ ಚಂದ್ರ ಲೋಕ ಅಂತಾರೆ ಚಂದ್ರಲೋಕ ತೂತಿಗೆ ಓಡಿ ಹೋಗು ಈ ಹೋಗ ನಿಂಗೆ ವರಪ್ಪ ಏನೇನು ಹೊರಲ್ಲ ಎತ್ತ ಪೋಪೆ ಏನೇನು ಹೊರಲ್ಲ ಎತ್ತ ಪೋಪೆ ಅವೇ ಕಾತೊಂದುಲ್ಲ ನಾನು ಅಂತ ಚಂದ್ರಲೋಕ ದೂರಲೆ ತೋಪೆ ಏತ್ ಮಲ್ಲ ಮೈದಾನ ಏತ್ ಮಲ್ಲ ಮೈದಾನ ನಾನು ಇಪ್ಪು ಅವಲೆತ್ತ ಐರಣ್ಣಿಗೆ ಗೊತ್ತಿಜಾ ಚಂದ್ರಲೋಕಡು ಎಲ್ಲ ನಾಡು ಬರ್ತದೆ ನಾನು ನಾಡು ಬರ್ತದೆ ಎಂಕಿನ ನಾಡು ಬರ್ತದೆ ಚಂದ್ರಲೋಕಡು ನೀರುಣ್ಣು ಒಂದು ನಾಡು ಬರ್ತದೆ ಪಾತೆರಡು ಒಟ್ಟಾರೆ ಮರಲಿಲ್ಲ ಮೂಲು ಮಾರ ಏಪ್ರಿಲ್ ಬರ್ರಜ್ಜು ಮಾರ ನೀರಾಜು ಮಾರ ಗುವೆಲ್ಡು ಈ ಚಂದ್ರಲೋಕ ನೀರು ಹೆಂಗ್ ಗೊತ್ತು ಹೆಂಗ್ ಗೊತ್ತು ಈಗ ನಮ್ಗೆ ಜನ ಹೆಂಗ್ ಗೊತ್ತು ಈಗ ಅಲ್ತದೆ ಬರ್ನ ಒಂದು ಸ್ಯಾಪಲ್ ನೀರಿಗೆ ಇದು ಚಂದ್ರಲೋಕದ ನೀರವೆ ಬರ್ನಾಗ ಈಚೆ ಯಾರು ಬರ್ಲಿ ಯಾ ಬರ್ತ ಒಂಚೂರು ಏ ಈ ಬರ್ತು ಅಮ್ಮೆ ಯಾರು ಮಾರ ಯಾ ಬರ್ಬೇಕು ಬರ್ಲಿ ಯಾ ಬರ್ಬೇಕು ಬೊಕ್ಕ ಈ ಬರ್ಬೇಕು ಗ್ಯಾಸ್ ಇದ್ದಲ್ಲ ಎಂಚಿನೇ ಸೋಡಾ ನಾವು ಅದೇ ಏ ಬದಲಿ ಏನೊಂದು ಚಂದ್ರಲೋಕದ ನೀರು ಬಂತು ಮಾರ ಕೊಯ್ಯಾರು ಕಟ್ಟುದು ನಾಳೆ ಕತ್ತೇರು ಮಾರಿ ಒಂತ ನೀರು ಅಂಚಿನ ಹೂ ನೀರು ನಾಳೆ ಕತ್ತೇರು ನಾಳೆ ಕತ್ತೇರು ಇಟ್ಟು ಬರ್ಲೇಕ ನಾಳೆ ಕತ್ತೇರು ಸೈಪುಡ ಚಂದ್ರಲೋಕ ಸುರುಕು ಹೋಗ್ತೀನಿ ನೀರಿಗೆ ಚಂದ್ರಲೋಕ ಸುರುಕು ಹೋಗ್ತೀನಿ ತಾಯಿ ಹಾ ನಿಗಳು ಪರ್ನೆಲ್ಲ ಐತಾರೆ ಅಂತ ಅಣ್ಣ ಈ ವರಾಣಿ ಬಂದ ಬಂಡಿರತ್ತೆ ಎಂಕ್ ಬಾಲ್ ಬೋಡು ಬಂಡೆ ಎಂಕ್ ಬಾಲ್ ಬೋಡೆ ಎಂಕ್ ಬಾಲ್ ಬೋಡು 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 ಎಂಕ್ ಬಾಲ್ ಬೋಡೆ ಅವ ಆಸ್ತಿ ಪಾಲ್ ಕೊರ ನಾ ಆಸ್ತಿ ಹೆಸರು ಎಂಕ್ ಎಂಕಾಗತ್ತೆ ಇದ್ದವು ಎಂಕ್ ಬಾಲ್ ಬೋಡೆ ಬಾಲ್ ಎಂಕ್ಲೆ ಬಾಲ್ ಪಟ್ಟುಂಡ ಬಾಲ್ ಎಂಕ್ಲೆ ಲವು ಎಂಕ್ಲೆ ಲವು ಎಂಕ್ಲೆ ಓಲಾಪು ಮಂಡೆ ಲಾಪುಡು ಪಾರೆ ಲಾಪು ಜಾಸ್ತಿ ಬೇಡ ಒಂಜರೆ ಕಿಲೋ ಲಾಪು ಒಂದು ಕಿಲೋ ಲಾಪು ಅರ್ಧ ಕಿಲೋ ಲಾಪು ಪಾರೆ ಬೋಡಿ ವೈಟ್ ಬಾಲ್ ಕೋಟೆದ ಬಂಜಿಡು ಛೇ ಮಂಜಿದ ವಿಷಯ ಮಾತಾಡೋದು ಆಸ್ತಿದ ಬಾಲ್ದ ವಿಷಯ ಮಾತಾಡ್ನು ಎಂಕ್ ಬಾಲ್ ಬೋಡು ಅಂಡ ಬೋಡು ಅಣ್ಣ ಅವು ಪಾಲ್ ಎಂಕ್ ಬೋಡು ಬಂಡಿನಂತೆ ಆನಿ ನಾ ಎಂಕ್ ಬಾಲ್ ಬೋಡು ಬಂಡ ಬೋಡು ಅಪ್ಪ ಕಂಡು ನಿಗುಲು ಬಾತೇರ್ಲೆ ಎಂಚ ಬಂದಾಗ ಇವ ಶಿವ ಎಂಜ ಮಾಡೋದು ನಿಗುಲು ಬಾತೇರವಲ್ಲಿ ಬಾತೇರವಲ್ಲಿ ಎಂಕಿಂದ ಬಾಲ್ ಬೋಡಿ ಅಣ್ಣ ಯಾನ್ ಬಂದು ಕೇಳ್ಬನ್ನಿ ದಾದ ಬನ್ನಿ ಅಣ್ಣ ಈ ಆನೆ ಆಸ್ತಿ ಪಾಲ್ ಕೊಡ್ತಿ ಬಂದು ಪೇಪರ್ ಸೈನ್ ಪಾಲ್ ಕೊಡ್ತು ಜನ ಅನ್ನು ಮಾರೈತಿ ಯಾನ್ ಆನಿ ಆಸ್ತಿ ಕೊಡ್ಚಿ ಬರ್ತೀರ ಅಂದ್ರೆ ಯಾನ್ ಇಲ್ಲಿ ಬಂದ್ಬಿಡಲೆ ಎಂಕಿದ್ದೆ ಆಸ್ತಿ ಬಾಲ್ ಬೋಡು ಅಪ್ಪ ಕಂಡು ನಿಗುಲು ಬಾತೇರ್ಲೆ ಬಾತೇರವಲ್ಲಿ ಎಂಕ್ ಬಾಲ್ ಬೋಡಿ ದಾದ ಬನ್ನಿ ಅಣ್ಣ ಆನೆ ಎಂಕ್ ಆಸ್ತಿ ದಾಲ ಪಾಲ್ ಕೊಡ್ತಿ ಬಂದು ಅಂದು ಮಾರೈತಿ ಪೇಪರ್ಗೆ ಸೈನ್ ಮಾಡುದು ಕೊಡ್ತೀನಿ ಅಂದೆ ಆನಿ ಏನಡ ಕೋಡಿತ್ತ ಅಂತ ಇತ್ತಿನ ಏನಡ ಇತ್ತೆ ಬಂದ್ಬಿಡಲೆ ಎಂಕ್ ಆಸ್ತಿ ಬಾಲ್ ಎಂಕ್ ಬೋಡು ಅಪ್ಪ ಕಂಡು ನಿಗುಲು ಬಾತೇರ್ಲೆ ಅವ ಏನು ಗೊತ್ತುಂಟ ವಿಷಯ ಬಾತೇರವಲ್ಲಿ ಎರಡು ಸಲ ನಾನು ನಿಕ್ ಕೊಡ್ತೇನೆ ಅದು ಈ ಒಡೆ ನಡುಕು ಮಾತಾಡ ಎಂಕಿದೆ ಬಾಲ್ ಬೋಡಿ ಅಣ್ಣ ಆಸ್ತಿ ಪಾಲ್ ಕೊರ ದಾಯಗ ಅಪ್ಪಜಿ ರಾಯಪಂಡ ಆಸ್ತಿ ಮಾತ ಯಾನು ಅಭಿನ ಪುದಳು ಬಂದೆ ಭಾರಿ ಎಲ್ಲ ಐಡಿಯಾ ಮಾಡಿದ್ರೆ ನನಗೆ ನನ್ನ ಆಸ್ತಿ ನಾನು ಏನೇನು ಬುಧಾರ್ಗಾದಿ ಏನೇನು ಪಾಲ್ ಮಾಡೋದು ಲಡೆ ಮಾಡ್ಕೊಡ್ತೀನಿ ಆಸ್ತಿ ಮಾತ ಕೆಬಿತ ಬುಧಾಡ್ ಬರಿದೆ ಇಂತ ಕೆಬಿ ಸಬಂಡಿ ಕೊಡ್ತೇ ಬನ್ನಿ ಆಸ್ತಿನ ಮಾತ ಕೆಬಿತ ಬುಧಾಡ್ ಬರಿದೆ ಕೆಬಿ ಅತ್ತಿ ಅಭಿ ಅಭಿ ಹಾ ಹಾ ಬರೋದು ಬುಧಾಡ್ ಅಭಿನ ಬುದರ್ಡು ಹಿಂದೆ ಆಸ್ತಿ ಪೂರ ಅಭಿನಬುದರುಂಡ ಅಂದಣ್ಣ ಅದು ಯಾಕೆ ಹೆಣ್ಣು ಆಸ್ತಿ ಪೂರ ಅಭಿನಬುದರುಂಡ ಅಂದು ಬಂದದ ಆಸ್ತಿ ಪೂರ ಏನು ಅಭಿನ ಪುದಳು ಮಲ್ದೆ ಇಪ್ಪಡು ఆయన ಬುದರ್ಡು ಇಪ್ಪಡಿಯ ಬೊಕ ಎಂಕ ಆಸ್ತಿ ಬೋಡಯ ఒక ಎಂಗ್ಲೇ ಬೋಡ ಮಾರಾಯ ಅಂಚತ್ತಿಯ ಎಂಕ್ ಕುರಿನ ತಿಜ್ಜೆ ನಾನು ಗಾಯ ಸುಧಾರ ಆಯ್ತು ಅಂಚತ್ತಿಯ ಎಂಕ್ ಕೋಡಿತ್ತ ತಿಜ್ಜೆ ಅವನು ಹಾ ಯಾನೆ ಮೊಕಲ್ಲ ಬಾಯಿಡು ದಾದ ಬರ್ಪುಣದು ಕಾಂದು ಎಂಚ ಮೊಕಲ್ಲ ಬಾಯಿಡು ದಾದ ಬರ್ಪುಣದು ಕಾಂದು ಎಂಗ್ಲ ಬಾಯಿಡ್ ಬರ್ರೇನೆ ಗುಡ್ಜತ್ತ ಹಾ ಯಾನೆ ಕುಸಲ್ ಮಲ್ತಿನತೆ ಬಾರು ಕುಸಲ್ ದಾದೆಯಣ್ಣ ಇಂಚಲ ಒಂಜಿ ಕುಸಾಲ್ ಮಲ್ಪುನ ಛೇ ನಿನ್ನ ಈ ಕುಸಾಲಡ್ ಉಲ ಎನ್ನ ಗ್ಯಾಸ್ ಇತ್ತು ಉಸಾಲ್ ಕಾಣ್ತದೆ ಛೇ ಕುಸಲ್ ವಿಷಯ ಗೊತ್ತಾ ಆಸ್ತಿ ಪೂರ ఆయన ಬುದಳು ఆయన ಬೇಗ ಈ ದಾದ ಒಂದು ಇಂಚಿನ ಉಪಯೋಗ ಐಕ್ಯತೆ ನಿನ್ನ ನಂಬುದಿನಿ ಅಪ್ಪಡ ಓಟ್ ಮಾಡ್ಬಂದು ನೋಟಿಗೆ ತಂದು ಓಟ್ ಮಿನಿ ಪಾಡ್ಜಡ ఆయన ಗಾಡಿ ಮತ್ತು ಮುಂದೆ ಒತ್ತಾಗ ಓಟ್ ಮಾಡ್ಕೊಡಿ ಅಂದಾಜಾಣ ದಾದಯ್ಯ ಎಂಗ್ಳು ಓಟದ ಬಾತೆ ఒక ಗಂಟೆ ಗಿರ್ಮುವ ಕಿರ್ಮುಡತ್ತ ಕಿರ್ಮೋಡೆ ಮಾರ ಪೂಜಾರ ಹಾಕೊಂಡ ಪೂಜಾರ ಹಾಕೊಂಡೆ ಹಲೋ ಬನ್ನಿ ಪಾಪ ಬನ್ನಿ ಏನ ತಾಪ ಹಾ ಎಂಚುಂಡು ಮಾರ್ಕೆಟ್ ಎಂಚುಂಡು ಮಾರ್ಕೆಟ್ ಎಂಚುಂಡು ರಣಿ ಫಸ್ಟ್ the slab ಮಗರ್ದು ಅಡಿಟಿಯರ್ ಗಿಡ ಅಲಕ ಹೋತು ಹಾ ಎಂಚಲ ಇಪ್ಪಡವು ಹಾ ಏತಿಗೆ ಹಾ ಕೊರ್ಲೆ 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 ಛೆ. ಹಾ ತಿನ್ಲೆ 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 ಹಾ ಕೊಡ್ತಿ ಹಾ ಉತ್ತಪ್ಪೆ ಆಯ್ತು ಉತ್ತಪ್ಪೆ ಉತ್ತಪ್ಪೆ ಆಯ್ತು ಉತ್ತಪ್ಪೆ 15 ರೂಪಾಯಿ ಆತಂಬೆ ನೀರುಳ್ಳಿ ರೇಟ್ ಜಾಸ್ತಿ ಆತನಂತ ಹಾ ಹಾ ಎತ್ಲ ಮಾಡಿ ನಂಕಾಗತ್ತೆ ಇದ್ದೆವು ಹಾ ಸರಿ ಸರಿ ಆಗತ್ತೆ ಬೊಡಿತಾದ ಕಾಸು ಹಾ ಉತ್ತಪ್ಪೆ ಉತ್ತಪ್ಪೆ ರೇಟ್ ಜಾಸ್ತಿ ನಿಕ್ಕದಾನೆ ಮಾರ ನಡ ಬೊಡಿತಾದ ಕಾಸು ಹೋಟೆಲ್ ಹಾ ಉತ್ತಪ್ಪೆ ನೀರು ದೋಸೆ ಛೆ, ಅವತ್ತು ಕ್ರಿಕೆಟ್ ವಿಷಯ ಮಾತೇರ್ನು ಹೋಯ್ತಾ ಬೆಟ್ಟಿಂಗ್ ವಿಷಯ ಮಾತೇನು ಬೆಟ್ಟಿಂಗ್ ಹಾ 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 ಬೆಟ್ಟಿಂಗ್ ಜಾಲಾಡುಲ್ಲ ನಾವು ಇಚ್ಚಿನ ಬೆಟ್ಟಿಂಗ್ ಜಾಲ. ಅದು ಬೆಟ್ಟಿಂಗ್ ಹಾ, ಒಂದು ಐಕ್ ತುಳು ತುಳುಟು ದಾದನ ಪನ್ಪೇರು ಮಾರೆ ಆ ದೂದು ಕಟ್ಟುವನ ಒಂತಣ್ಣ ಗಿಸೆಟ್ ದೂದೆಜ್ಜಿ ನಿರಾಡ ಏನಿಲ್ಲ ನಿರಾಡ ಈ ಕಟ್ಟುವ ಒಂದು ಬೆಟ್ಟು ಅವತ್ಯ ಅವತ್ತು ಬೆಟ್ಟು ಕಟ್ಟುವ ನಂದು ಬೆಟ್ಟು ಎಂತ ಅಂದಾಜು ಆಪುಜಿ ಬೆಟ್ಟದ ಮಾತ ಅಂದಾಜು ಆಪುಜಿ ನಾ ಸಾರ ಕಟ್ಟನ 10,000 ದಿಕ್ಕು ಸಾವಿರ ಕಟ್ಟಣ 10,000 ದಿಕ್ಕು ಅದಂತ ಅಜ್ಜಾಡೇನೋ 1,000 ತಾಗಲ್ಲ ಮಾರೆ ಲಂಬನ ಲಂಬ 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 ತುಂಬ ಆಸಿದ ಎಂಚಾಯ್ತೆ ಕಮ್ಮಿಡು ಬೋಡ ನಿಕ್ಕು ಏನು ಏನು ಎಂತೆಲ್ಲ ಕಮ್ಮಿಡು ಬೋಡ ಏನು ಗೊತ್ತಾಯ ಹಾ ಹಾ ತಾಪ ಬನ್ನಿ ಹಾ ಬನ್ನಿ ಒಂದು ಅಚ್ಕೊಡ್ದಾದ ಅಲ್ಪ ಅಚ್ಕೊಡು ಶಾಂತಿ ಮಲ್ಪ ಅವತ್ಯ ಹಾ ಸೊನ್ಪೊಡು ಸೊನ್ಪೊಡು ಬೊಜ್ಜ ಅಲ್ಪ ನಿಕ್ ಬೆಟ್ಟ ಪೂಜೆ ನಿಕ್ ಬೆಟ್ಟ ಪೂಜೆ ನಿಕ್ ಬೆಟ್ಟೆ ಅವಡು ಕಾಸು ಕೊಂಡು ಅಲಕ್ಕ ಪೋಪಿ ಹೌದಲ್ಲ ಟಾಪಿ ಒಂದು ವಾರ ಲೇಡಿ ಒಂದು ವಾರ ನಮ್ಮ ತಿನ್ಕ ಪರ್ಕ ನಮ್ಮ ನಾಟಕೊಡು ವೆರಿ ಸ್ಟ್ರಿಕ್ಟ್ ಇನ್ನಿತ ಟ್ರಯಲ್ ಲೇಡಿ ಆವಡಿ ಬಕ್ಕೊಂಜಿ ವಿಷಯ ಬಕ್ಕೊಂಜಿ ವಿಷಯ ಉಂಟು ಈ ನಾಟಕ ಕೊಂಚ ಎಡ್ಡೆ ಆಡೋದು ರಿಸ್ಕ್ ತೊಂದೆ ರಿಸ್ಕ್ ರಿಸ್ಕ್ ನಮ್ಮ ನಾಟಕ ಕೊಂಚಿ ನಿಜ ರೌಡಿನ್ ಬಾರ್ದೆ ನಾಟಕ ನಿಜ ರೌಡಿನ್ ಬಾರ್ದ ಎಟ್ಟೆ ರಿಸ್ಕ್ ಗೆತ್ತೊಂದ ಮಾರೆ ಒಲ್ಲ ನಾಟಕ ಪೆಟ್ಟದು ಕುಸ್ಕುಂಡ ಪೋಂಡೆ ರಿಸ್ಕ್ ತುಳು ರಂಗಭೂಮಿಯಲ್ಲಿ ಪ್ರಪ್ರಥಮ ಬಾರಿಗೆ ನಿಜ ರೌಡಿಯೊಂದಿಗೆ ತುಳು ರಂಗಭೂಮಿಯಲ್ಲಿ ಪ್ರಪ್ರಥಮ ಬಾರಿಗೆ ನಿಜ ರೌಡಿಯೊಂದಿಗೆ ಕಂಗೊಳ್ಳಿ ಆಯ್ ಕರ್ತ ಕೆರಿಯಡ ಪೋಂಡೆ ಮಾರೆ ಆ ರೌಡಿ ಇಲ್ಲ ಬೋಧ್ಯಾನ ಓಡ ಪಾತಿರ್ದು ಈಗ 4 ಗಂಟೆಗೆ ಒತ್ತೊಂಡಿ 4 ಗಂಟೆ ಒತ್ತೊಂಡೆ 4 ಗಂಟೆ ಈ ಚಳಿ ಕೊಡುಪುಡಿ ಒಡೆ ಒತ್ತೊಂಡು ಆನಿ ಓಮುಡು ಕರಿಯ ಪಿಕ್ಚರ್ ನಿಜ ರೌಡಿ ಬಾರ್ದು ಪಿಕ್ಚರ್ ಇಟ್ಟ ಈಗ ಓಮು ಕರಿಯಡು ನಿಜ ರೌಡಿನ್ ಬಾರ್ದು ಪಿಕ್ಚರ್ ಇಟ್ಟಾಂಡು ನಮ್ಮ ನಾಟಕ ನಿಜ ರೌಡಿನ್ ಬಾರ್ದು ಪೆಟ್ಟಾಂಡ ಲಾಲಾಪುಜಿ ಯಾನ ಮಾತ ರೌಡಿ ಪಾತಿರ್ದೆ ಆ ರೌಡಿ ಏರಿ ಆ ರೌಡಿ ಪೊನ್ನಪ್ಪೆ ಆಸಿಡ್ ಪೊನ್ನಪ್ಪೆ ಅಲಿಯಾಸ್ ಮಾವ ಪೊನ್ನಪ್ಪೆ ಫೈಟ್ ಆಸಿಡ್ ಇತ್ತಂಡ ಬಾಯ್ಡು ಮಾವಪ್ಪು ಬಾಯ್ಡು ಮಾವತ್ತಂಡ ಫೈಟ್ ಆಸಿಡ್ ಪುಜಿ ರಾಟ್ಲ ಇತ್ತಂಡ ಎದುಡುತ್ತಿನ ನರಮಾಣಿ ಪುಜಿ ಪೊನ್ನಪ್ಪೆ ಡೈಲಾಗ್ ಈಮನ ಒಂಜಿ ಡೈಲಾಗ್ ನಾಟಕ ಪಾಸ್ ಪಾಸ್ ಎಷ್ಟು ಸೋಕದ ಡೈಲಾಗ್ ಬರೆದ ಡೈಲಾಗ್ ಬರೆದ ನಾಟಕ ಡೈಲಾಗ್ ನಾಟಕ ಡೈಲಾಗ್ ಅಂತ ಒರಿಜಿನಲ್ ಡೈಲಾಗ್ ಒರಿಜಿನಲ್ ನಾಟಕದ ಕ್ರಿಕೆಟ್ ಓವಲ್ ಉಂಟು ಮಾರಾಯ ಅಣ್ಣ ಸ್ಕ್ರಿಪ್ಟ್ ಇರ್ತದನ ತೂತುಂಡಿಯಾ ಒಂದು ಸೀನ್ ಮಲ್ಕೊಲತ್ತೆ ಓಕೆನಾ ಒಂದು ಸೀನ್ ಮಲ್ಕೊಡ ಸರಿ ಆಯ್ತು ಆ ಪುನಃ ಹೊಡೆದ ನಾಟಕ ನಾಟಕ ಪುನಃ ಪುನಃ ಮಂಡಿ ಹೊಡೆದಿ ಪುನಃ ಮೂಲ ಉಂಟು ಆ ಯಾವ ಆ ಇದ್ದಿರಲ್ಲ ಪುನಃ ಆ ಹೀರೋ ಪುನಃ ಮಲ್ಕೊಳ್ಳಿ ಸುರು ಸರಿ ಆ ಫಸ್ಟ್ ಪುನಃ ಮಾಡು ಪಕ್ಕ ಹೀರೋ ಮಾಡು ರಡ್ಡು ರೋಲ್ ನನಗೆ ರಡ್ಡಲ್ಲ ಪೇಮೆಂಟ್ ರಡ್ಡ ಪುನಃ ಪೇಮೆಂಟ್ ಉಂಟಾ ಇಲ್ಲ ಪುನಃ ಪೇಮೆಂಟ್ ಒಂಜೆ ಪೇಮೆಂಟ್ ಏ ಪೇಮೆಂಟ್ ಬೇಗ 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 ಹೆಂಗೆ ಈಗ ಚೊರ ಬೇಗ ಬೇಗ ಸರಿ ಅಣ್ಣ ಸ್ಕ್ರಿಪ್ಟ್ ಇದೆ ಹಾ ತುಯ್ಯ ಇದು ಮಿಕ್ಕಿಯನ್ನ ಇದು ಮಿಕ್ಕಿಯನ್ನ ಆ ಮಹೇಂದ್ರಿ ಕಿರ್ತೆಯನ್ನ ತುಂಡು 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 ಮಲ್ತು ಕಿರ್ತೆಯನ್ನ ಡೈಲಾಗ್ ಏನು ಓಕೆನಾ ಈ ಬಂದು ಸೂಪರ್ ಅನ್ನ ಇಂಥ ಡೈಲಾಗ್ ಅನ್ನ ನಂದು ಓ ಪುನಃ ಕರೆಂಟ್ ಹಾಕು ಸಹ ಇದೀನ ಅದೇ ಕೊಕ್ಕೆ ಕಾಟದನ್ನು ಕಾರು ಸರಿದಿಲ್ಲ ಸರಿ ಜಪ್ಪು ಕಾರ್ ಕುತ್ತ ಅಣ್ಣ ಮಹೇಂದ್ರ ಅಣ್ಣ ಶುರು ಅಲ್ಪ ಇದು ಮಿಕ್ಕಿಯನ್ನ ಇದು ಮಿಕ್ಕಿ ತುಂಡು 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 ಮಲ್ತು ಕಿರ್ತೆಯನ್ನ ಅವೇ ಫೀಲಿಂಗ್ ಅನ್ನ ಮಹೇಂದ್ರ ಎಂತ ಮೆಕ್ಕೇನು ಕೆರಿಯನ ಆಟ ದೂದು ಬತ್ತು ಜೈದಿನ ಆಟ ದೂದು ಬತ್ತು ಜೈದಿನ ಮಾರ ಸರಿಯಾಗಿ ಇತ್ತು ಎಂತ ಕರ್ಮ ನಿನ್ನ ಇದು ಮಿಕ್ಕಿಯನ್ನ ಮಿಕ್ಕಿಯನ್ನ ತುಂಡು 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 ಮಲ್ತು ಕಿರ್ತೆಯನ್ನ. ಜೋರು ಸರಿ. ಪಕ್ಕ ಡೈರೆಕ್ಟರ್ ಬರಡತ್ತ ಸರಿ, ಸರಿ. ಹಾ ಓಕೆ ಸ್ಟಾರ್ಟ್ ಆಡತ್ತಾ ಮಹೇಂದ್ರ ಡೈಲಾಗ್ ಈ ಡೈಲಾಗ್ ಹೆಚ್ಚಿಗೆ ಇದೆ ಬೊಬ್ಬೆ ಆಡ್ನು ಸಾವು ಈ ಲಕ್ಕರ್ ಇಜ್ಜಿ ಇದೆ ಈ ಪುನಃ ಜೊಪ್ಪರಿ ಈ ಜೊಪ್ಪರಲ್ಲ ಲಕ್ಕರವಲ್ಲಿ ಗೊತ್ತಾಡತ್ತ ಆಯ್ತು ಒಂದು ವೇಳೆ ಕೈಗೆ ಧುಮ್ಕಿಡ ಲಕ್ಕರಲ್ಲಿ ಪುನಃ ಸರಿ ಓಕೆ ಮಹೇಂದ್ರ ಎಂತ ಬೇಕೇನು ಚಕ್ಕುಲಿ ಮಾಡುದಕ್ಕೆ ಚಕ್ಕುಲಿ ಬಾರ್ದು ಮಾರ ನಾಯಿಗೆ ಪುನಃ ಆಯ್ತು ಬರಂಗಿಲ್ಲ ಅಂಕತೆ ಚಕ್ಕುಲಿ ಅದೇ ಚಕ್ಕುಲಿ ಅಂತಾನ ಗೊತ್ತಾ ಈ ಕೂಲಿ ಈ ಕೂಲಿ ಹೆಚ್ಚಿಗೆ ಬರದಾಗ ಸರಿ ಬರೆಯೋಡು ಸರಿ ಬರೇದಾನೆ ಗೊತ್ತಾ ಈ ಕೂಲಿ ಆಂಡಿಯಾ ಈ ಕೂಲಿ ಆಂಡಿಯೇ ಸರಿ ಅಲ್ಲ ಮಹೇಂದ್ರ ಎನ್ನ ಬೇಕೇನು ಇಕ್ಕುಲಿ ಮಾಡುದಕ್ಕೆ ಸರಿ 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 ಪರಪ್ಪುದ ನಾಗಗ್ ಓ ಪರಪುದ ನಾಗತ್ತು ಪರಪುದ ಸುರೇಶ್ ಹೆಚ್ಚಿಗೆ ಹೆಚ್ಚಿನ ಮಾತುಗಾಡ್ತೀನಿ ಹೋಗಿದ್ದೀನಿ ಪರಪುನ ನಾಗಿ ಅಂಚ ಪರಪುನ ಆಂಡಿ ಪರಪುನ ಆಂಡ ಪರಪ್ಪುನ ನಾಗಗ್ 14 ವರ್ಷ ಬಗ್ಗೆ ಅಂಡ ಈ ಪೊನ್ನಪ್ಪಗ್ ನಾಗೇಂದ್ರ ಅವಾಗ ಬುಧರ್ ಜಂಗ ಬರ ಬುಧ ಆನಂದ ಜನ್ನನ್ನ ಲಕ್ಷದ ಕಾಸು ಇತ್ತಿನ ಕೊರೊಡ್ತೀರಿ ಎಲ್ಲ ಪೇಮೆಂಟ್ ಬಂದವು ನಮ್ಮದು ಗೇಟೆಡ್ ಬರ್ಕೊಂಡು ಭಾರಿ ಧೈರ್ಯ ಉಂಟು ಗೇಟೆಡ್ ಎಷ್ಟು ಕಲೆಕ್ಷನ್ ಬರ್ಕೊಂಡು ಭಾರಿ ಧೈರ್ಯ ಉಂಟು ಅಣ್ಣ ಅಣ್ಣ ಸುಡು ಸರಿ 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 ಈ ಪರಪ್ಪನ ನಾಗಗ್ 14 ವರ್ಷ ಬಗ್ಗೆ ಅಂಡ ಈ ನಾಗೇಂದ್ರಗ್ ಜೀವನ ಇಡಿಪಗೆ ಕರೆಕ್ಟ್ ಏಟೆಡ್ ಅಲ್ಲ ಉಂಬೆ ಜಡಾರತ್ನ ಸರ್ಪು ಹೆಚ್ಚಿಗೆ ಸರ್ಪು ಹೋಗಿದ್ದೀನಿ ಸರ್ಪೆ ಸರ್ಪೆ ಆಂಡಿ ಟ್ರಯಲ್ ಸರಿ ಬರ್ತೀಯ ನಾನು ನಾಲ್ದಿ ಬರ್ತೀನಿ ಮಲ್ಪಗೆ ಮಲ್ಪಗೆ ರೌಡಿ ನಿಜ ಅತ್ತೆ ಇದೆಷ್ಟು ಮಲ್ಪುಗ ಓಕೆ ಉಂಬೆ ಜಡಾರತ್ನ ಸರ್ಪೆ ಉದೆ ನಿಡೆಗೆ ಬುಡಯೆ ಬುಡಯೆ ಅಣ್ಣ ಇತ್ತೇನು ಬುಡಿಯರಣ್ಣ ಈ ಡೈಲಾಗ್ ಬೊಂಬೆ ಹೆಚ್ಚಿಗೆ ವಾಸನೆ ಆಯೆ ಮುಟ್ಟಲ ಈ ಲಕ್ಕರ ಬಲ್ಲಿದೆ ಈ ಪುನಾತ ವಾಸನೆ ಪುನಾತ ಮೂಗು ಬರ್ತಿದೆ ಬಾಯಿ ಅರಿಲ ಮಾಡುವೆ ಈ ಪುನಾತ ಈ ಲಕ್ಕರ ಬಲ್ಲಿ ಆ ಎಂಜಿನ ಮುಡಿಯರು ಈ ಲಕ್ಕರ ಬಲ್ಲಿ ಅಂಚ ಲಕ್ಕುನ ಕಾಟ ತೂಗೋರ್ನ ಪುನಃ ಬಲ್ಪುದೆ ಲಕ್ಕರ ಬಲ್ಲಿ ಕಾಣತ್ತಾ ಕಾಣತ್ತಾ ರಿಕ್ಷಾ ರಿಕ್ಷಾದಾಗ ಹಾಕ್ಕೊಡು ಸರಿ ಗೊತ್ತಾ ಎಲ್ಲ ನಮ್ಮ ಟ್ರಾಯಲ್ ಒಟ್ಟು ಎಲ್ಲ ಪ್ರಕಾಶ್ ಹಿಡಿದಿತ್ತ ಎಲ್ಲ ಪ್ರಕಾಶ್ ಹಿಡ್ದಿಕ್ಕ ಎಲ್ಲ ಈ ದರ್ಬಾರ್ ಹಿಡ್ದಿಕ್ಕ ಅಪ್ಪಗೆ ಎಂತ ಕಾಸು ಖಾಲಿ ಆಗ್ತದೆ ಎಲ್ಲ ಟ್ರಾಯಲ್ ಪ್ರಕಾಶ್ ಹಿಡಿದಿಕ್ಕ ರಿಕ್ಷಾದಾಗ ಹಾಕ್ಕೊಡ್ತೀನಿ ಬರ್ಪೇನೆ ಸರಿ ಸರಿ ಎಲ್ಲ ಟ್ರಾಯಲ್ ಬರೋಡು ಆವಿಯ ಪೊನ್ನಪ್ಪೆ ಭಾರಿ ಉಪದ್ರಾಣಿ ಏಟು ಡೈಲಾಗ್ ಮಾಡು ಮಾರೆ ಕಾಸು ಕೊಡಲ್ಲ ಬೈದಿರಿ ಯಾರು ಉಪದ್ರ ಇಂತ ಹೇಳ್ತಂದ ಜಾಸ್ತಿ ಹಿಡ್ಪೊನ್ನ ಅಲ್ಲಿಯ ಬಾಲ ಪೊನ್ನಪ್ಪೆ ಓ ಜನ್ನಣ್ಣ ಕಾಸು ಕೊರಲ್ಲ ಪೇಮೆಂಟ್ ಕಾಸು ಕೊಡು ಕೊಡ್ತು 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 ಖಾಲಿ ಮೇ ಲಾಸ್ಟ್ ಗೇಟ್ ತಲುಪ ಪೋನಾಗ ಪೊನ್ನಪ್ಪೆ ಬಂಡಿ ಇಂಚ ತುಪ್ಪೆ ಕಾಸು ಮಾತ ಖಾಲಿ ಕಡೆಗೆ 150 ಟಿಕೆಟ್ ಮಾಡಿ ಗೊತ್ತಿ ಸರ್ತವ ಟಿಕೆಟ್ ಕೂಡ ಸೇಲ್ ಆಗ್ತದೆ ಟಿಕೆಟ್ ಫುಲ್ ಸೇಲ್ ಆಗ್ತದೆ ಸೇಲ್ ಆಗ್ತದ ಫುಲ್ ಸೇಲ್ ಆಗ್ತದೆ ಗೇಟ್ ಗೇಟ್ ಬರ್ತದೆ ಗೇಟ್ ಬರ್ತದೆ ಏನು ಉಂಟದೆ ಮಾತ ಪಾಸ್ ಕೊಡ್ತು ಬಿಡ್ತೆ ಮಾತ ಪಾಸ್ ಮಾತ ಪಾಸ್ ಕೊಡ್ತೆ ಕಾಸು ಕಾಸು ಗೇಟ್ ಕಲೆಕ್ಷನ್ ಬರ್ತದೆ ಗೇಟ್ ಗ್ಯಾರಂಟಿ ಗೇಟ್ ಫುಲ್ ಧೈರ್ಯ ಆಗ್ತದೆ ಸರಿ ಸರಿ ಆಯ್ತು ಇನ್ನೇ ಮುಟ್ಟಾಡ ಮಗನ ಫೋನ್ ಮಲ್ಪ ಪುನಃ ಕೊಡ್ತೆ ಎಂಗಡೆ ನಿದ್ರೆ ಮಾರೆ ಉಪ್ಪುಡ್ತಿ ಮಾರ ಎಲ್ಲೊಂದು ಉಪ್ಪುಡ್ತಿ ಮಾರ ಸರಿ ಇತ್ತ ಸೀನು ರಡ್ನೇದ ಹೈರೋದೆ ಒಂದು ಬೇಲ ಹಾಕು ಇತ್ತ ಹೀರೋ ಒಂದು ಪುನಃ ತಂಗಿ ರಪ್ಪ ಕೊಡ್ತಾ ಜನಕ್ಕೆ ಅಂತ ಇಕ್ಕೆ ಇವಾಗ ಮುಸುಂಟು ಚಾತ ಬಡಿ ಗಡ್ಡದಿದ್ದು ಕಾಪಿದ ಹೊಡಿಟ್ಟು ಮೀಸೆ ಕೊಡ್ತಾನೆ ಬೊಕ್ಕ ಬೇಡ ಬಡಿಟ್ಟು ಬಂದಕ್ಕೆ ನಿನ್ನೆ ಮನೆ ಇಲ್ಲ ಇಲ್ಲ ನಗಲಿ ನಿಟ್ಟೆ ಮಾಡ್ನಪ್ಪ ಕರ್ಮ ಅಂಟವೇರ ಇದೆ ಏನು ಆ ಲೇಡಿ ವಲ್ಲ ಕನ್ನಡ ಇತ್ತು ಮಾರೆ ಏನಿದೆ ನಾಳೆಗೆ ಆವಡಿ ಲೇಡಿದ ಭಾರಿ ಬಂಗ ಮಾರ ಲೇಡಿದ ಭಾರಿ ಬಂಗ ಮಕ್ಕ ಹಲೋ ಒಲ್ಲರಿ ಅಣ್ಣ ಅಣ್ಣಂದು ಬರ್ತಾರ ಆ ಮೂಲ ಅಣ್ಣನ ಕರೆಕ್ಟ್ ಅವೇ ಗೇಟ್ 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 ಅಣ್ಣ ಬರೆ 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 ದಾದ ನಗರ ಸರಿ ಲೈನ್ ಪೋಪರ್ ನಮಸ್ತೆ ಸರ್. ನಮಸ್ತೆ. ನಮಸ್ತೆ. ಏರ್ ಗೊತ್ತಣ್ಣ, ಏರ್ ಗೊತ್ತಣ್ಣ. ಲೇಡಿ ಸರಪಾಡಿದಾಳು, ಸರಪಾಡಿದ ಸುಷ್ಮಿತಾ. ಸುಷ್ಮಿತಾ ಭಾರಿ ಆಕ್ಟರ್ ಕಲಾವಿದೆ. ಓಕೆ ಓಕೆ ಎಂದು ಐಕ್ ಮದಿನ ಇಲ್ಲ ನಾಟಕ ಓಕೆ ಆಂಡ ಕೆಲವು ರೂಪ ಹೋಗಿ ನೋಡಪ್ಪ. ಮೇಡಮ್ ನಮಸ್ತೆ. ಈ ನಾಟಕದ ಡೈರೆಕ್ಟರ್, ರೈಟರ್, ಕ್ಯಾರೆಕ್ಟರ್ ನಾನೇ. ಓಕೆ ಸರಿ. ಈಗ ಅನುಭವ ಕೇಳ್ಬೇಕು ನಿಮ್ಮ ಹತ್ರ. ಈ ನೆಡು ದುಮ್ಮು ಇಟ್ಟಿರ್ತಾರೆ. ಯಾನ್ ಒಂದೇ ದುಡ್ಡು ರಿಕ್ಷಾ ಹಿಡಿತೆ, ಬಸ್ ಹಿಡಿತೆ, ಅದಕ್ಕೆ ಇಲ್ಲ ಹಿಡಿತೆ. ನಿನ್ನಡ ಓಲೋಲ್ ಇತ್ತಾಗೆನ್ಯ ಒಯ್ಟ್ ಒಯ್ಟ್ ಇತ್ತಾಗೆನ್ನಿ ಮಾರೈತಿ. ನಿನ್ನ ಅನುಭವ ಒಂದೇ ದುಂಬು ಯಾರು ಮಸ್ತ್ ಡ್ರಾಮಾ ಆಕ್ಟ್ ಮಾಡ್ತಿದ್ದೆ. ಇದ್ರಲ್ಲ ಅವಿಟ್ ಸುರುತ ಡ್ರಾಮಾ ಉಂಟ. ಒಂಜೇ ಪುಂಡಿ ಮೂಜಿ ತುಂಡು. ಒಂಜೇ ಪುಂಡಿ ಸುರುತ ಡ್ರಾಮಾ ಒಂಜೇ ಪುಂಡಿ ಮೂಜಿ ತುಂಡು. ಒಂಜೇ ಪುಂಡಿ ಮೂಜಿ ತುಂಡು. ಫೀಲಿಂಗ್ ಸ್ಟೋರಿ ಮಸ್ತ್ ಫೀಲಿಂಗ್ ಸ್ಟೋರಿ. ಅಂದ ಒಂಜಿ ಪುಂಡಿ ಮೂಜಿ ತುಂಡು. ಪಲ್ಲೆ ಪಲ್ಲೆ ಒಂಜಿ ಬಡ ಸಂಸಾರ ಸ್ಟೋರಿ ಆದಿಪ್ಪರಯ್ಯ. ದಾಯ ಪೆಡ್ಚಿ ಕಟ್ಟುವ ಮಾರ. ಆ ಒಂದು ದಾಯ ಪೆಡ್ಚಿ ಕಟ್ಟುವ ಅಂತ ಗೊತ್ತಾಗ್ತದ. ಒಂಜಿ ಪುಂಡಿ ಮೂಜಿ ತುಂಡು ಈ ರೇಟು ತೋಜಿದಿಪ್ಪರಯ್ಯವ. ಈ ದಾಲ ಟೆನ್ಷನ್ ಮಲ್ಪೊಡ್ಡಿ. ಈ ಒಂಜಿ ಪುಂಡಿನ ಮೂಜಿ ತುಂಡು ಅಂತಾರೆ ದಾಲ ಟೆನ್ಷನ್ ಮಲ್ಪೊಡ್ಡಿ. ಈ ತೀರಿಯಾಡ ನಿಕ್ 14 ಪುಂಡಿ ಇದ್ದಿದ್ದು ಯಾರು ಇಲ್ಲ. ಒಂಜಿ ಪುಂಡಿ ದಾಯ ಸೈಪಂಬೆ, ಒಂಜಿ ಪುಂಡಿ ದಾಯ ಸೈಪ. ಆ ಪುಂಡಿನಲ್ಲಿ ಈ ರೇಟು ಹೆಚ್ಚ ಬಲ ಸೀರ್ ಹೆಚ್ಚಿನೇ ಇಲ್ಲ. ಬಲೆ ಅವು ಲೇಡಿ ಬಾಂಡ ಕೆಲವರ ಮಾಮಿನ ರೋಲ್ ಮಲ್ತೊಂತಿ. ಆಗ ಲೇಡಿ ಬಾಂಡ ರೇಖಾದಾಸ್ ಮಾಡ್ತಿಲ್ಲ. ಧರ್ಮಗುದಿಕ್ಕಿನ ಮಾತೆಲ್ಲ ಬೋದು. ಧರ್ಮಗುದಿಕ್ಕಿನ ಮಾತೆಲ್ಲ ಬೋಡು. ಅವು ಎಂಟು ಹೇಳಂತೇಳಿ ಧರ್ಮದಿಕ್ಕಂಡು ಹುಲ್ಲ. ಮೂಜನೇ ನಾಟಕ ಚಿಕ್ಕಪ್ಪ ದೊಡ್ಡಪ್ಪ. ಚಿಕ್ಕಪ್ಪ ದೊಡ್ಡಪ್ಪ ಮಾತಿನಿಗ್ಲ ಸುರುಕು ಚಿಕ್ಕಪ್ಪಂದಿ ಗೊತ್ತಿತ್ತು, ఒక ಲಾಸ್ಟ್ ಗೊತ್ತಾಪ್ ನಾವು ದೊಡ್ಡಪ್ಪ. ಆಯ್ ಒಕ್ಕಾಲ ಕೆತ್ತಲಕ್ಕ. ಕಡೆ ಕೊಂಚಿ